ಓಹೋ ನಾ ತೆತ್ತಿಗದಲ್ಲ ಬೇನೆ ಒಂದುಂಟ. ಶಾಪಿಂಗ್ ಒಂತದಿತ್ತ ಡ್ರೆಸ್ ಪೂರ ಇಲ್ಲಾಡ್ ಪಾಡ್ರಿಗ ಇಟ್ಲೆ ಅಂಕರ್ತದ ಬ್ಯಾಗ್ ನಾಲ್ಕು ಐನವು ಕಾಂಡೆ and video. Hey guys, welcome back to new vlog. So yes, ನಮ್ಮ ಇನ್ನು ಪೋಂದಿಲ್ಲ, ಸಾರಿ, ನಮ್ಮ ಇನ್ನು ಪೋಂದಿಚ್ಚ, ಇನ್ನು ಬರೋದಿಲ್ಲ ಪ್ರಸಾದ್ ಬಕ್ ಸನತ್. ಸೊ ಎಸ್, ಆಗಲಿ. ಸೊ ನಮ್ಮ ಪ್ರಸಾದ್ ವಿಡಿಯೋಗ್ರಾಫರ್. ಸೊ ಮುಲ್ಪ ಪ್ರಾನ್ಸ್ ಅವನುಂಡು. ಸೊ ಅಂಚೆ ಸನತ್ ಕೋರಿ ಸುಕ್ಕ. ನೀರುಳ್ಳಿ ಮೂರೊಂದೊಂದೇ. ಅಂಚನೆ ಪ್ರಸಾದ್ ಇತ್ತ ಸ್ಟಾರ್ಟ್ ಮಾಡ್ಬೆ ಯಾನ. ಓಕೆ. ಚಿಕನ್. ಯಾ ನೀರು ಲುಮ್ಮಂದುಲ್ಲ ಮಾರೆ ಸೈಟ್ ಗೊತ್ತ. ಯಾವ ಎರಡು ನೀರುಳ್ಳಿ? ಟ್ಯೂಬ್ಲೈಟ್ ನ ನಮ್ಮ ಚಿಕನ್ ಕ್ಲೀನ್ ಮಾತಂದುಲ್ಲೆ. ಸೊ ಓಹೋ ನಾ ತೆತ್ತಿಗದಲ್ಲ ಬೇನೆ ಒಂದುಂಟ. ಬೇತೆ ಪೊಡಿಲ ಪಾಡು ಬೇಲೆದಂತ ಆಚು ಬಾಲೆ ಪುಗುಡಿ ಕೆತ್ತಿ ಇಷ್ಟು ಕೈ ಪಡ್ಲಿ. ಉಂತು ದೆಪ್ಪುಗ ಸ್ಪೂನ್ ಉಂಡು, ಸ್ಪೂನ್ ಉಂಡು ಉಂತು ನಾನು ಆಯ್ತು. ತೆತ್ತಿಲ ಲಗಡ್ ತಾಯ ಹೆಂಗ್ ಬೇಜಾರಂಡ್ ಪ್ರಸಾದ್ ಈ ಬೊರ್ಚಿ. ಅನ್ನ. ಈ ರಿಜೆಕ್ಟೆಡ್ ಪೀಸ್. ದಾದಾ ಒಂದು ಸ್ಟೋರಿ ನಿಗದ ಸ್ಟೋರಿ ಯಾವ್ದುಂಡು? ಹಾ, ಇದು ನನ್ನ ಪನ್ಪಿನ ಇದಕ್ಕೆ ಬೀಜ ಕ್ಯಾಶ್ ದೆಪ್ಪ ರಿಜ್ ಬಾಯ್ ಪಾರ್ದಾಡು ಪೂ. ಗೈಸ್, ನಮ್ಮ ಮೂರು ಕೋಸು ಕಾವನುಂಡು ಬೀಜ ಮಾತ್ರ ನಮ್ಮ ಕೈಲಿ ದೆಪ್ಪೆ ಅವೇ ಅವೇ. ಆ ಮರತ ಮರತ ಏ ಅವತ್ತು ಮರತ ಐಟತ್ ಉಂಬೆ ಸೇರಿ ಉಂಬೆ ತಿರ್ತು ಐಟ್ ಇಜ್ಜಿ. ಹಾಂ ಅವ ತಿರ್ದಿಲ್ಲ. ಕಮ್ಮಿದ ಕೋರಿಂದು ಪಂಡ ಪ್ರಸಾದ್ ಮನೆ ನಿಮಗೆ ಗೊತ್ತಾವಡು. I rich I ಮಸ್ತ್ ದುಬೈ ರಿಚ್ ಪಂಡ ಆಗಿ. ಅದೇ ಮರತ ಇತ್ತೆ ಒಂತೆ ಕೂಡ ಮಂಜಲ್ ಪಾಡು ಪ್ರಸಾದ್. ಓದಿಯಾ? ಮಂಜಲ್ ಎರಡು ಡ್ರಾವರ್ ತಾರೆ ಪುರ ಪಾಡ್ಯ. ಸಾರಿ, ಅಂಗ್ ತೊಜೆ ಪರಾಜಿ ಸಮ್ ಟೆಕ್ನಿಕಲ್ ಇಶ್ಯೂ. ಸೊ ಒಂದು ನಮ್ಮ ಕೋರ್ಸ್ ಸುತ್ತ ಟೇಸ್ಟ್ ತುಪ್ಪಲ್ಲ ಕೊಚ್ಚಾ. ವಿಡಿಯೋ ಗೊತ್ತಾಗಲ್ಲ, ಆ್ಯಕ್ಟ್ ಮಾಡ್ಕೊಂಡು ನಾವು ಒಂದು ಪ್ಲೇಟ್ ಒಂದು. ಗೈಸ್, ನಮಗೆ ಟೇಸ್ಟ್ ತುಪ್ಪ. ಯಾ. ಎಡ್ಡೆ ಆತ ಜಿಡಲ್ ಎಡ್ಡೆ ಆತನ ಬಂದ್ ಮಾರೆ. ಅಭಿಚಂದ್ಯ. ಸುಕ್ಕ ಗುರ್ಪಿನ ಪೇಟದ. ನಮ್ಮ ಕಡೆ ಸುತ್ತ ಬೇಕು. ದೊಡ್ಡ ತಿರ್ಗರೆ ಬರೋಣ ಅದಕ್ಕೆ ಗೊತ್ತಾ? ಒಯ್ ಬೊಯ್. ಗೈಸ್, ಎಂಕುತೆ ಒಡೆ ಪೋದಂದುಲ್ಲ ಪಂದ್ ಎಂಕ್ಲೆ ಗೊತ್ತಿದೆ. ಅವು day to day 12 hours open ಉಂಟು. ಏ 24 ಅವರ್ಸ್ ಇದೆ ಓಪನ್. ನಾವು ಪಿರ ಬರೋ ಟ್ಯಾಕ್ಸಿ ಬರೋ ಪಾಪ. ಮಸ್ತ್ ದೂರ ಉಂಟಾ? ನಿಜಪ್ಪ ಮೂಲಿ ಮ್ಯಾಕ್ಸ್ ನೆಕ್ಸ್ಟ್ ಸ್ಟೇಷನ್. 12 12 ಗಂಟೆ ಉಂಟು. ಹೋದಿಯಾ ಗಂಟೆ? ಹಾಂ. ನಾವು ಪರಿಮಳ ಮೂಕು ಕಟ್ಟಕೋಣ. ಮಸ್ತ್ ಇದೆ. ಹಂಗ ಲಾಸ್ಟ್. ಅತ್ತ, ಚೂರು. ಕಿತ್ತಾವ ಮಾತ್ರ. ಮೇಲ್ಡೆ ಬುಡ್ಕನ ಜಸ್ಟ್ ನೀರು ಒದಾತು ಆಯಿಲ್ ಅಂತೆ ಬಾರ್ದು. ಗೈಸ್, ನಮ್ಮ ಮಲ್ತದಿಲ್ಲ ಬೇವ್ರ ಒಂದು ಎರಡು ಪಾಸ್ ಬೇವರೇ ಪಾಸ್ ಎರಡು ಹಾಂ. ಓದಿಯಾ? ಬೇವ್ರೆ ಮೂರು ಪೆತ್ತ ಬೋಡಿ ತೀತ ಬೇಗ ಪಾಡ್ನ. ಅಲ್ಲಿ ಗೊತ್ತಾಗ. ಎಣ್ಣೆಂತ ಪಾಡಪ್ಪ ನಾವು ಒಂದು ಸ್ಟೀಲ್ದ ಸ್ಪೂನ್ ತೆಪ್ಪು ಬೇವ. ಅವೇ. ಕೈಟ್ ತೆಪ್ಪಡು ಎಂಕದಲ್ಲ ಬೇಜಾರಿಜ್ಜಿ ಸಣ್ಣತೆ. ಬೊಚ್ಚು ಬೊಚ್ಚು ಅರೆ ಪೆಚ್ಚ ಜಾಸ್ತಿ ಪಡ ನರಕಪ್ಪ. ಅವು ಬೊಚ್ಚು ಮೇ ಸಣ್ಣತ ಅವು. Background music yeah. Background music music ಯಾವಾಗ ಪುಗೇತ ಆನ್ ಮಾಡ್ತಾನೆ ಮೂಜೆ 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 ಉಂಡು. ಆಂಡ್ರೆ ಕೈ ಜೆಪಿ ಹೌದಾ? ಪನ್ನೊಂದು. ನಮ್ಮ ಮತ್ತೆ ಪೋಂದು ನೋಡಿ ಡೇಟ್ ಪೋಂದಿಲ್ಲ ನೀವು ಡೇಟ್ ಹೋದ್ರೆ I washroom ಹೋಗಿ. ಸೊ ಪೋಂದಿಲ್ಲ ನೂರು ಥೋಡಾ ಸಾಥ್ ಲಾ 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 ಲಾ. ಸರ್ ಇದು ಈ ವೈದ್ಯತೆ ಅಚ್ಚನ ಬಚ್ಚು ಕಂತೀನಿ ಎಕ್ಸ್ಪೀರಿಯನ್ಸ್ ಬಚ್ಚು ಅಂದ್ರೆ ಶಾಪಿಂಗ್ ಒಂದದಿತ್ತ ಡ್ರೆಸ್ ಪೂರ ಇಲ್ಲಾಡ್ ಪಾಡ್ರಿಗೆ. ಫ್ರೀ ಉಂಡು. ಹಾ ನಿಕ್ ಇಷ್ಟ ತೂಲತ ಈ ತಾಂಡ್ ನಾಳೆ ಎಂಕಲ ಪ್ಲಾನಿಂಗ್ ಮುಗಿದು ಎಂಕ 3/4 ಕೊಡಲು ಅಂತ ಬೂಡ್ತೀನಿ ನಾನು ಕಾಲು ರೆಡಿ ಆಯ್ತಿಂತ ತೂಕ ಪ್ರಸಾದ್ ಅದಮ್ಮೆ ನೈಲ ನಾವು ನಿಕ್ ಪಕ್ಕ ನಿಂದು ಅದ ಮಲ್ಲ ನಮ್ಮ ಇತ್ತೆಗೆ ತೊಂದ. ಇತ್ತಗೆ ತೊಂಗ ಇತ್ತ ನಮ್ಮ ಗೊಬ್ಬ ಹೋಗ್ಬೋದು ಆ ಪಕ್ಕ ನೀನು ನೀರು ತೊಜಿ ಪ್ರಸಾದ್ ಬಾರ್ ಶೋ ಕುಡ್ದ ನೀರ್ದ ಬಾಟಲ್ ಜೋಕುದು. ಏರ್ ಫುಲ್ ಒಂದು ಪರ್ಫೇರ್ ಮಾರೆ. ಹಾ ಬ್ಯಾಕ್ ಸೈಡ್ ಉಂಡಲ್ಲ. ಪೊಲೀಸ್ ಪ್ರಸಾದ್. ಓ ಮೆಲ್ಲ ಮಾರೆ ಕಂಕನೆ ಮಾಡೋದು. ಕಂಕನ ಮಾಡಿದ. ಓ ಹಿಂಗ್ ರಿಮೋಟ್ the ಇಡ್ಡು ಮಾರೆ. ರಿಮೋಟ್ ಕಂಟ್ರೋಲ್ ಇಲ್ಲ. ಓ ಒಂದು ಇಡ್ಡು. ಇಲ್ಲೇ ಬಲ್ಲದ. ಏತ್ ರೂಪಾಯಿ ಹಾ? ಇಲ್ಲೇ ಬಲ್ಲದ ಪೂರ. ಎಂತ ಅವು ಡಬ್ಬೆ. ಬಾಲ್ ಅಲ್ಲ ಒಂಟೆ ಸೌಂಡ್ ಬರ್ಪುಣಿಯ ಕಿಚಿ ಕಿಚಿ ಗೆಜ್ಜೆ ಬಾರ್ದನ್ ನಾಲಿಗೆ. ಒಂದಿಲ್ಲ ಡಕ್ಕೆ. ಡಕ್ಕ ಡಕ್ಕ. ಏ ಆನೆ ಅಂದ್ಯಾ ಕಪ್ಪೆ ಆನೆ. ಡಿಂಗ್ ಡಿಂಗ್ ಜಿಂಗ್ ಜಿಂಗ್ ಜಿಂಗ್. ಹೌದು ಅದೇ ಐಟ್ ಇತ್ತು ನತೆ. ಫ್ಲೈಟ್ ತಾರೆ ತಾರೆ. ಅಂದು ತಾರೆ ತಾಡಿಗೆ ಜಪ್ಪೊಲಿ. ಶೋಕೇಸ್ ಇದೆಯಾ? ದಾದಾ ಪ್ರಸಾದ್ ಅವು ಕಂದೋಡಿಯಾ? ಎಲ್ಲ ಮಸಾಲೆ. ಅಂದು ಬಾರೆ. ನಮ್ಮ ಭತ್ತ ನಾವು ಒನಸ್ ಮಲ್ಪ ತೊಜೆ ಅಂದು ಮಾರ ಎಂಕು ಹೆವಿ ಬಡ ಕೋರ್ ಸುಕ್ಕ ಪನ್ಬೆ ಪ್ರಾನ್ಸ್ ಬೊಕ ಬಟಾಟೆ ಗಸಿ ದಾಲ್ ಅನಪ್ಪ ಬಕ್ಕೊಂಜಿ ಪಾಯಸ ಅವು ಸೇಮದ ಪಾಯಸ ಇನ್ನು ಗಣಪತಿತ ಅಡೆ ಬಾಯ್ ಈ ಜಾ ಬಕ್ಕೊಂಜಿ ಬೇತೆ ಸಾರಿ ಅರಿತ ಪಾಯಸ ಬೇ ಗಂಟೆ ಒಂಜೆರೆ. ಒಂಜೆ ರಾತ್ರಿ ಮಗ್ಳಿಗೆ ಚರ್ ಬಾಕಿಲ್ ಬಂದ್ ಮಲ್ಪವ ಸನತ್ ಗೋಪಾಲಣ್ಣ. ಅಲ್ಲ ಕ್ರಿಕೆಟ್ ಗೊಬ್ಬರ. ಆವ ಈ ಕಲ್ಕೋಚಿ ನನ್ ಪ್ರಸಾದ್ ಬಾಲೆ ಗೊಬ್ಲಿ ಹಾ ನಕ್ಕಲ್ಲ ತೂಲೈತೆ. ಸಿಕ್ಸ್ ಬ್ಯಾಕ್. ಓ ಹಾ ಎಂಕ್ಲೆ ಪುರ ಗೊತ್ತು ಜಾವು ಪುರ ಎಂಕ್ಲೆ ಅಪ್ ಮಲ್ಪ್ಲೆ ಪ್ರಸಾದ್ ಅಣ್ಣ ಅಂತೆ ನಾ ಇಂಚಾಲ್ದೆ ಪರಿವಕ್ಕೆ ಎಂಚೆಪ್ಪೆ ಏ ಬಾಲೆ ಗೊಬ್ಬದುಂಡು. ಅಂಚನೆ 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 ಕಾರ್ ಸ್ಟ್ರೈಟ್ ಮಲ್ ಸ್ಟ್ರೈಟ್ ಮಲ್ ಹಾಂ. ನೆಟ್ಟು ಬಲಕು. ಹ್ಞೂ ಹಾಂ ಏ ಏ ಏ ಕಮ. ಅಲ್ಲ ಆಂಡ್ ಟ್ಯೂಬ್ಲೈಟ್ ಅಣ್ಣ. Is ಜನ. ಸೊ ನಮ್ಮ ಪ್ರಸಾದ್ ಅಣ್ಣ ಒಂಬೆ ಇಂಚೆ ಝೂಮ್ ಅಲ್ದೆ ಒಂದು ಝೂ ಫುಲ್ ಝೂಮ್ ಇಂಚೆತ್ತಿನ ಶೋಕ್ ಹೋಯ್ತು ಹಾಂ ಟ್ಯೂಬ್ಲೈಟ್ ಹಾಂ ಈ ಜಂಪ ಹೆಡ ಜಂಪ ಲೆಕ್ಕ ಒಂಜೋಡು ಈ ಒಂಜೋಡು ಬತ್ತು ಜಿಡಗುಲು ಸೀತ ಬಲ್ತಾರ ಪಾಪ ಬೂರಾಡ ಮಲ್ಲೆ ಜಂಕು ಪೋಪ ಮುಲ್ತು ತಾಟ ಬಂದು ಧೈರ್ಯ ತುಳ ಅಂಕಾರ ತುಳ ಬ್ಯಾಗ್. ಒಮ್ಮೆನೆ ನಂದು ರೂಮ್ ತಗಲೆ ಮರಗಡೆ ಒಮ್ಮೆನೆ ಎಕ್ಸ್ಪೀರಿಯನ್ಸ್ ಮಾಡಿ ಪೂರ ಇಟ್ಲ ಪೋ ಆಫ್ ಕೋರ್ಸ್ ಗಂಟೆ ಆತನ ಮೂಜಿ. ನಮ್ಮ ಟ್ಯೂಬ್ಲೈಟ್ ಅಂಡ್ ನಲ್ಲ ಜೋಕಳಿ ಸೈಯಂದುಲ್ಲೇರು. ನಿಕುಲು ಹೋಗ್ಪಾರ್ಲೆ ಏತೈಕ್ ನಮ್ಮೂಲು 9 ಐಕ್ ಬಾರ್ಜಿರ ಅಚಂಡ ಆ ಜಿಪ್ಪು. ಖಾಲಿ ಬಾಟ್ಲಿ ಮಾತ್ರ ಧರ್ಮಗ. ಧರ್ಮವತಿ ಮೂಲು ಜ್ಯೂಸ್ ಮಲ್ತ್ ಬರ್ರ ನಿಕ್ ಇಂದ ಬೋಲ್. ಸೊ ಗೈಸ್, ನಾಲ ತೈನವು ಬಾಟಲ್ ಮಾತ್ರ ರೆಡ್ ಉಂಡು ಸಣ್ಣ ಮಲ್ಲನಿಗೆ ತೊಂತ ಗೆತೊಂಡ ನಿಕ್. ಸೊ ಐಟೆಪ್ಪು ಸಣ್ಣ ಪ್ರಸಾದ್ ಸ್ಪೆಷಲ್ ಆಫರ್ಸ್. ಗಾರ್ಡನ್ ಬತ್ತ because ಎಂಗ್ಲಿ ಜೋರ್ ಬಾಜಿಲ ಆವದಿತ್ತರೆ. ಸೊ ಐಕೋಸ ವೆಜ್ಜನ ಪೋದು ಮೂರು ಜನಕ್ಕೆ ಚಾಕ್ಲೇಟ್ ಬಗದದ ಪೆತ್ತ ಇನ್ನಕ್ಕೆ ಒಂಜಿ ಐಟೆ ನೀರು ಮುಲ್ಪ ಒಂಜಿ ದಾದ ಡೇಟ್ಸ್ ಜ್ಯೂಸ್ ಬೊಕ್ಕ ಒಂಜಿ ಉಂದದೆ ಆರೆಂಜ್ ಜ್ಯೂಸ್. ಮಸ್ತ್ ಪುಳಿ ಉಂಡು ಸನತ್ ಕೊರಾಗಿ ನಾಯಿಕ್. ಜ್ಞಾನ ಪಪ್ಪ ಜ್ಞಾನ ಪಪ್ಪುನ ಪುಪ್ಪುಜಿ ಮಾತ್ರ ಉಮ್ಮೆನಂಚಿನ ಒಂಜೊಂಜಿ ಗ್ಯಾಂಗ್ ಡಿಪ್ಪೇರು ಸನತ್. ಇಂಚಿನ ಪುಳಿ ಮಾರಯ್ಯ, ಕಾಯಿ ಮಿಕ್ಸ್ ಉಂಡದ ಎಂತದ ಪ್ರಸಾದ್? ಎನರ್ಜಿ. ಎನರ್ಜಿ ಡ್ರಿಂಕ್ಸ್ ಅದ. ಚಾಕ್ಲೇಟ್ ಇತ್ತ ತಿನ್ಪಾರ ನಿಕುಲು? ತಿನ್ಕ ಬೊಕ ತಿನ್ಕದ. ಗೈಸ್, ಮಗುಲು ಇಂಚ ರಕ್ಕಸರ್ ಬಂದು ನಿಂಗೆ ಗೊತ್ತು ಗೈಸ್. ನಿಗ್ಲೆ ವನಸ್ಪತಿ ಸಿಕ್ಕೊಂದಂತ ರೂಮ್ ಬರ ಕರೆಕ್ಟ್ ಪನ್ಲೆ. ಒಂದುಂಡು. ಬೊಕದಾನಿ ಲಾರ ಪೂರ ಅಂದಲ್ಲ. ಗಂಟೆ ತುಲ. ಗಂಟೆ ತಾಡು ಗಂಟೆ ನೋಡೋಣ ಏಸ್ ಮೇ ಅಯ್ಯೋ. ಗಂಟೆ. She. ಮೂಜರ. ಮೂಜಾರೆ ಗಂಟೆ ಗೈಸ್, ನಲ್ಲ ಎಂಕುಲು ಉಲ್ಲ ಗೈಸ್. ಟೈಮ್ ಆಯ್ತಂತುಲ, ಫಸ್ಟ್ ಟೈಮ್ ತಚ್ ಬಾವು. ಐನ್. ಐನ್ ಇರತ್ತೆ, ಇನ್ನು ಮಾರ್ನಿಂಗ್ ಆತಂಡು ಎಂಕುಲು ಇನಿ ಜೈದಿನ ಹೆಜ್ಜಿ. ಸೊ ಒಂದು ಬ್ಲಾಗ್ ನ ಮೂಲ ಎಂಡ್ ಮಾಡ್ತದೆ. ಒಂದು ಬ್ಲಾಗ್ ಲಿಂಕ್ ಇಷ್ಟ ಲೈಕ್ ಸಬ್ಸ್ಕ್ರೈಬ್ ಮಾಡಿ plan. Next blog take care, bye, see you. ಕಾಂಡೆ and video ಮುಗಿದು. ನಲ್ಲ ಎಂಕಲ ವೀಡಿಯೋ ಮುಗಿದು, ಎಂಕಲ ಮೂಲ ಪಟ್ಟಂಗ ಮುಗಿச்சு.